For more Kambala updates, please subscribe to the channel. ಮೂಡೂರ್ಕೆರೆ ಬೊಮ್ಮರವೆಟಿಯ ಬಾಂಧವರಿಗೆ ಪಡೂರ್ಕೆರೆ ಕೊಳಕೆರುವತ್ತರ ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ನಡರ್ಲೆಗೆ ಪಡೂರ್ಕರೆತ್ತ ಕೊಳಕೆರುವತ್ತರ ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ನಡರ್ಲು 1169 1174. మిజారు ప్రసాద్ నిలయ శక్తి ప్రసాద్ చెట్టున్నర నంబర్ దగ్గర పడూరుడు 20 దొట్టగుత్తు జగదీశం చెట్టున్నరలో మూడూరుడు పడూరు కరెత్త మిజారు ప్రసాద్ నిలయ శక్తి ప్రసాద్ చెట్టున్నర నంబర్ దగ్గర మిజారు బి 1240 1291. ನಂದಳಿಕೆ ಶ್ರೀಕಾಂತ್ ಪಟ್ಟಣ ನಂಬರ್ ದರ್ಲು ಮೂಡೂರುಡು ವಾಮದ ಪದವಕ್ಕಂತಾರೆ ಪೌಳ್ಳಿ ಕೋಸ್ತರ್ನರ್ಲು ಪಡೂರು ಕರೆಟ್ ಮೂಡೂರು ಕರೆತ ನಂದಳಿಕೆ ಶ್ರೀಕಾಂತ ಪಟ್ಟಣ ನಂಬರ್ ದರ್ಲು ನಂದಳಿಕೆ ಬಿ 1209 1497. ಪಡೂರ್ಕೆರೆ ನಂದಳಿಕೆ ಶ್ರೀಕಾಂತ ಭಟ್ರ ಮುಂಜಿನ ನಂಬರ್ ತೆರಲಿಗೆ ಮೂಡೂರ್ಕೆರೆ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ ಮುಂಜಿನ ನಂಬರ್ ತೆರಲಿಗೆ ಪಡೂರ್ಕರೆತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮುಂಜಾನೆ ನಂಬರ್ ತೆರಲು 1189 1194.